Welcome back to our channel Karthis Vlogs. Yana Nikala Mokida Karthi Matilla enjoy Matilla Ushar Ilarati. I hope all of you are fine. So in the vlog will be marriage vlog and last vlog day pandite. So finally madime the vlog barondu and in a voice on chul hechu kami uppave. Daipana madme I book in a voice completely podituna. So I think in a voice piratikondundu wait malte clear avadu but Nikul in a vlog goskara katondu parandu big voice over korundule. So it ankle but ಜತ್ತೊಂದುಲ್ಲ ಎಂಕುಲ್ ರೀಚ್ ಆಯ ಒಡೆಗು ಪಂಡ ಕುದ್ರೋಳಿ ದೇವಸ್ಥಾನಕ್ಕೆ ಬತ್ತೆ ರೀಚ್ ಆಯ ಇನ್ನಿತ್ತ ಮದಿಮೆ ಎಪ್ಪುನು ಕುದ್ರೋಳಿ ದೇವಸ್ಥಾನಡೆ ಅಂಡ್ ಆನು ತುಲೆ ಆನ ಫೋಟೋಶೂಟ್ ಆವೊಂದುಂಡು ಐ ಥಿಂಕ್ ಹಿ ಇಸ್ ರಿಯಲಿ ವೆರಿ ಹ್ಯಾಪಿ ಟುಡೇ ಸೊ ಇತ್ತೆ ಕ್ವಿಕ್ ಆದು ಎನ್ನ ಸೀರೆ ಒಂಜಿ ತೋಚ್ಪಾದ್ ಬಿಟ್ಪೆ ನಿಕಲಿಗೆ yes this is my beautiful saree pink color saree with green color blouse I the blouse actually pink uppunu but must boring adittu nandu yanaka contrast color the blouse nu pullaye so a small hi from our family members so maatilla nikalige hi panandule kelavadakku maatilla I'm so sorry so akalegla nikala kadirdu onji elya hi panpuna comment barade so inita matmeda vlog nu shuru manpuga enna saree tuare yan encha tojondulle en tuare nikul katondullare ಗೊತ್ತುನು ಯಾನ್ ತೋಚ್ಪಾವೆ ಬಟ್ ಐಡ್ದುಂಬು ಮೊಕಲಿಗೆ ಪೂರಾ ಫಸ್ಟ್ ನಿಕುಲು ತೂದ್ ಬುಡ್ಲೆ ಹೈ ಬಂದು ಬುಡ್ಲೆ ಸೊ ಇತ್ತೆ ಎಂಕುಲು ಜತ್ತದ ದೇವಸ್ಥಾನಕ್ಕೆ ಎಂಟು ರಾವೊಂದುಲ್ಲ ಬಟ್ ವೇರ್ ಆರ್ ಯು ಇತ್ತೆ ಬರ್ಪೆ ತುಲೆ ಓಕೆ ಫೈನಲಿ ಪೂರ ಕಂಪ್ಲೀಟ್ ಅದು ರೆಡಿ ಅದು ನಿಕಲಿಗೆ ಯಾನೇ ವಿಡಿಯೋ ಶೂಟ್ ಮಂತು ತೋಚ್ಪಾ ಒಂದುಲ್ಲೆ ಸೊ ದಿಸ್ ಇಸ್ ಮೈ ಸ್ಯಾರಿ ದಿಸ್ ಇಸ್ ಮೈ ಬ್ಲೌಸ್ ಆ್ಯಂಡ್ ಇಂಚಿನ ಜುಟ್ಟು ಪಾಡ್ದೆ ಇಂಚಿನ ಕೆಬಿತ ಪಾಡ್ದೆ ಇದು ಪೂರ ಜ್ಯುವೆಲರೀಸ್ ಪಾಡ್ದೆ ಬ್ಯಾಂಗಲ್ಸ್ ಎಂಕ ಬ್ಯಾಂಗಲ್ಸ್ ಪಡ ಮಸ್ತ್ ಇಷ್ಟ ಎಸ್ಪೆಷಲಿ ವೆನ್ ಐ ಆಮ್ ಗೆಟಿಂಗ್ ರೆಡಿ ಐ ಮೀನ್ ಪಡ ಟ್ರೆಡಿಷನಲ್ ಅದು ರೆಡಿ ಆವೊಂದುಲ್ಲೆ ಪಂಡ ಎಂಕ ಬ್ಯಾಂಗಲ್ಸ್ ಮಸ್ತ್ ಬೋಡು ಸೊ ಇತ್ತೆ ದೇವಸ್ಥಾನಕ್ಕೆ ರೀಚ್ ಆತಾತೆ ನಡತೋನ್ ಪೋಂದುಲ್ಲ ಪಿರಾರ್ದು ಪೂರಕ್ಕುಲ್ಲ ಒಲ್ಲೇರು ಎಲ್ಲಿಯಾಣು ತನೇಶ್ ಹಿಸ್ ಮೈ ಸನ್ so tule ayla barondule na pirarde itte quick adu nama ulaipoyi yes finally beautiful aina kudroli temple da pidaida angalagati angalag batade reach aata so maatirla ready aatiru inita madmenu tuvare and itte gottunate madmeda ulai hall gu porda dumbu edukonna onji ಕಾರ್ಯಕ್ರಮ undate so ಆಡನಲ್ಲ ವಿನಿಕ್ನಲ್ಲ ನಿಕಲೆ ಗೊಂಜೆಲ್ಯ ಹಾಯವೆ and thumbs up so edukonna ಕಾರ್ಯಕ್ರಮಗು ಪೂರ ಕುಲ ಮಲಕುಲ್ ಪೂರ ರೆಡಿ ಮಂತದು ತಯಾರ್ ಮಂತದು ದಿ ಒಂದುಲ್ಲೆರು so ತೇವಂತೆ ಪೊರ್ತುಡು ಎದುಕುನ್ನ ಕಾರ್ಯಕ್ರಮ ಎಲ್ಲ ಸ್ಟಾರ್ಟ್ ಆಪುಂಡು ಓಕೆ ನಿಕುಲ್ ಪೂರ ಕುಲ ತುಲೆ ಯಾನು ಇನಿತ ವಿಡಿಯೋಡು ಆಯ್ನಾತು ಪೂರೆಲ್ಲ ಕ್ಯಾಪ್ಚರ್ ಮಂತದ್ದು ನಿಕಲ್ ನೋಟು ಶೇರ್ ಮಾಡ್ತೆ ಓಕೆ ಕೀಪ್ ಎಂಜಾಯಿಂಗ್ Here comes the bride. Inita madme the beautiful aina bride made nikul video pura are nitte tu onde par so on the hall la ate beautiful adu ready atunu inita madme gu so itta mante portudu madme shuru
मदी में पूरा बारी शोकुडे एंड दाल प्रॉब्लम इच्छंदे एंड मातेला ಖುಷಿ ಟುಲ್ಲೇರಿ एंड ವನಸ್ಲ ಆತನ ಬಟ್ ಇತ್ತೆ ಲಾಸ್ಟ್ ದೊಂಜಿ ಕಾರ್ಯಕ್ರಮ ಒಲಿದು ಪೋತುಂಡು ಐಕ ಮಾತೆಲ್ಲ ತಯಾರಾದು ಉಂತುದೇರು ದಾದೆ ಗೊತ್ತುಂಡೆ ಪುನ್ನೊಚ್ಚದ ಕುರ್ಪುನ ಕಾರ್ಯಕ್ರಮ ಆನೆ ನಕಲೆಕ್ತುಲೆ ಏಪಲ ಖುಷಿನೇ ತೈಪನ ಅಕಲ ಲೈಫ್ ಅಕಲ ಲೈಫ್ ಪಾರ್ಟ್ನರ್ ಎಂಟರ್ ಆವಂದುಲ್ಲೇರಂತ ಪೊನ್ನಗ್ಲ ಖುಷಿನೇ ಬಟ್ ಒಂಚೂರು ಬೇಜಾರ್ ದಾದಪ್ಪಂಡ ಇಲ್ಲದಕ್ಕಲೆ ಎಂಬುದು ಬರ್ಪಿನ ಬೇಜಾರ್ ಸೊ ಇತ್ತೆ ಒಚ್ಚದ ಕೊರ್ನಾಗೋರಿ ಪಾತೇರ್ ವೇರಾರಿನ್ ಸರಿ ತುಲೆ ಆರೇನ ಸ್ವಂತ ಮಾಮ ಅವೇ ಸೊ ಇತ್ತೆ ತುಲೆ ಮಾತಿರ್ಲ ಎಲ್ಲಿಯಬಹುದು ಮಲ್ಲ ವಿದ್ಯೆ ಬುದ್ಧಿ ಕಲ್ಪಾದ ಇನಿತದಿನಟ್ಟು ನಿಗಮ ಕೈಕ ಪಾರ್ದು ಕೊಡ್ಪುನ ಒಂದು ಸಂದರ್ಭ ಬೈದು ದೇವರ ಒಂದು ಅನುಗ್ರಹ ಮಾಡ್ತದೆ ಮಗುನಂದಿಕ ಗಂಡನ ಬಡಿದ ದಾಂಪತ್ಯ ಜೀವನ ಮಲ್ಪುನಂಚಿನ ಒಂದು ಭಾಗ್ಯ ನಾವು ದೇವರು ಒದಗಿಸಲು ಕೊಡ್ತೇವೆ ಅಂಚ ಅವೇ ಪ್ರಕಾರ ನಮ್ಮ ಮಾತೆರ ಗುರು ಹಿರಿಯರಿತಂದು ಇನಿಯರಿಗೆ ಲಗ್ನ ಮುಹೂರ್ತ ಮಾಡ್ತದೆ ನಿಖಿಲ ಕೈಕ ಬಾಡಿನಂಚಿನ ಪೊರ್ತು ಅಂಚಿನ ಪೊರ್ತುಡು ಆರು ದಾಲ ತೆರಿಯಂದಿನ ಬಾಲೆ ಎಳ್ಳೆ ಪ್ರಾಯದ ಹೆಚ್ಚು ಕಡಿಮೆ ದಾಲ ಮಲ್ತದೆ ಮಲ್ಪೋರು ಮಲ್ಪಂದ ಉಜ್ಜೋಲು ಪನರ ಬಲ್ದಿ ಅಂಜಿನಲ್ಪ ಈ ನಿಖಿಲ್ನ ಆಲು ನಿಖಿಲ್ನ ಮಾನ್ ಮರ್ಮಲಪ್ಪಿ ಮಗಲು ಬಣ್ಣದ ಎನ್ನುವುದು ದಾದ ತಪ್ಪು ಮಲ್ತಂಡಲ್ಲ ಅವನಿಗೆ ಕ್ಷಮೆ ಕೊಡ್ದು ಎಡ್ಡೆ ರೀತಿಯಲ್ಲಿ ನಡಪವನ್ನು ಬೋದು ನಿಖಿಲ್ನ ಬಾಲೆಂದೇ ಎನ್ನುವುದು ನಿಖಿಲ್ನ ಮಗಲೆಂದೇ ಎನ್ನುವುದು ಎಡ್ಡೆ ರೀತಿಯಲ್ಲಿ ರಕ್ಷಣೆ ಮಾಡ್ತದೆ ಅಗಲ್ನಲ್ಲ ಅವನ್ನ ಅಪ್ಪೆಲ್ಲ ಮೂಲ ಎಡ್ಡೆಲಿ ಇಂಚ ನಡತೋದಿತ್ತಲ್ಲ ಅಂಚೆನೆ ಅವನ್ನ ನಿಗಮ ನಡಪಿಲ್ಲಗಲ್ಲ ಅವಳ ನಡಪೋದು ಅಂಚಿನಲ್ಪ ಅಗನ ದಾಂಪತ್ಯ ಜೀವನಕ್ಕೆ ಆ ದೇವರ ಮಾತ್ರ ದೇವರನ್ನ ಮಾತ್ರ ಅನುಗ್ರಹ ಮಾಡ್ತದೆ ಎಡ್ಡೆ ರೀತಿಯಲ್ಲಿ 100 ವರ್ಷ ಅಗನ ದಾಂಪತ್ಯ ಜೀವನ ಎಡ್ಡೆ ರೀತಿಯಲ್ಲಿ ನಡಪಾಡು ಬಂದದ್ದು ನಿಖಿಲ್ನ ಅಗನ ಅಪ್ಪೆಮ್ಮೆ ಅವನ ಅಪ್ಪೆಮ್ಮೆ ಅವನ ಪೊಣ್ಣನು ನಿಖಿಲ್ನ ಬರೀನಿಗೆ ಈ ಕೊಟ್ಟು ಪಾರ್ದುಕೊಳ್ಳುವುದು ಸೊ ಈತ ಈ ಮದ್ಮೆದ ವ್ಲಾಗ್ ನಿಕಲಿಗೆ ಮಾತರಿಗ್ಲ ಖುಷಿ ಆದ ಪುರ ಅಂದೆನವೆ ಇಂಕಲ ಫ್ಯಾಮಿಲಿ ಮೆಂಬರ್ಸ್ ಎಲ್ಲ ತುಯರೆ ಆಯ್ತೊಟ್ಟಿಗೆ ಮದಿನೆಲ್ಲ ಕುಲೊಂದು ಇನಾತೆ ಖುಷಿ ಆದ ಪುರ ನಿಕಲಿಗೆ ಅಂದೆನವೆ ಪಿರತಿಕ್ ವೆಂಜಿ ಬ್ಯೂಟಿಫುಲ್ ಆಯ್ನ ರಿಸೆಪ್ಷನ್ ವ್ಲಾಗ್ ಕೀಪ್ ವೇಟಿಂಗ್ ಟೇಕ್ ಕೇರ್ ಬೈ ಬೈ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಸಿ ಯು